ಮಾತರ್ಗೆಲೇನು ನಮಸ್ಕಾರ. ಕೋವಿಡ್-19 ಕೊರೋನಾ ಪುದರ್ಕೆನಗ ಪೋಡಿಗೆ ಆಪ್ನ ಸಹಜ. ನಮ್ಮ ಸುರಕ್ಷತೆಗಾದು ಸರ್ಕಾರ ಈ ತಿಂಗಳು 22 ಮುತ್ತ ಲಾಕ್ಡೌನ್ ಮಂಡೇರು. ನಿಕ್ಕಲ್ನ ಸುರಕ್ಷತೆಗಾದು ನಿಕ್ಕಲ್ನ ಇಲ್ಲಡಕ್ಕಲ್ನ ಸುರಕ್ಷತೆಗಾದು ಮಾತೆರ್ಲ ಇಲ್ಲಡು ಉಪ್ಪಲೆ ಅವಶ್ಯಕತೆ ಇತ್ತಂದು ಮಾತ್ರ ಇಲ್ಲಡು ಪಿದೈ ಪೋಲೆ. ನಮ್ಮ ಸೇಫ್ಟಿಗಾದು ಡಾಕ್ಟರ್, ನರ್ಸ್, ಪೊಲೀಸ್ ಜೀವದ ಆಸೆ ಬಿಡುದು ಬೇಳೆ ಮಲ್ತಂದುಳ್ಳರು. ನಿಕ್ಕಲು ಮಾತೆರ್ಲು ಇಲ್ಲಡು ಇತ್ತಡು ಈ ಲಾಕ್ಡೌನ್ ಯಶಸ್ವಿ ಮಲ್ಪಲೆ. ಇಲ್ಲರ್ದು ಪಿದೈ ಪೋನಗ ಮಾಸ್ಕ್ ಪಾಡೋಡು. ಜನ ಕಡೆ ಪಾತನಗ ಸೋಷಿಯಲ್ ಡಿಸ್ಟೆನ್ಸ್ ಮೇಂಟೈನ್ ಮಲ್ಪಲೆ. ನಿಕ್ಕಲು ಮಾತೆರ್ಲ ಇಲ್ಲಡು ಇತ್ತಡು ಈ ಲಾಕ್ಡೌನ್ ಯಶಸ್ವಿ ಮಲ್ಪಲೆ. ಸ್ಟೇ ಹೋಮ್, ಸ್ಟೇ ಸೇಫ್.